ಹಲೋ, ನಮಸ್ಕಾರ ಮಾತ್ರೆಗಳ. Welcome back to my YouTube channel. ಯಾನ ಇನಿ ಓಲುಲ್ಲೆ ಗೊತ್ತಿಲ್ಲ, ನಮ್ಮ ಭಾಗ್ಯಕ್ಕನ ಇಲ್ಲಡು, ನಮ್ಮ ಅಪ್ಪಿನಕನ ಇಲ್ಲಡುಲ್ಲ. ಸೊ ಇನಿ ನಮ್ಮ ನ್ಯೂ ಇಯರ್ದ ಸೆಲೆಬ್ರೇಷನ್ ಉಂಡು. ಅಂಚ ಇಡೆ ಬೈದ. ಸೊ ಅಲ್ಪ ಬೇಲೆ ಮಾತ ಅವನುಂಡು. ತೂಕ ಎಂಚ ಮಂದಿರ್ ಬಂದು ತೋಜ್ಪವೆ ಪೋಯಿ. ಸೊ ಪೋಕ. ಇನ್ನಿತ ವ್ಲಾಗ್ ನಿಕುಲು ಎಂಡ್ ಮುಟ್ಟ ತೂಲೆ, ಎಂಜಾಯ್ ಮನ್ಪುಲೆ. ಅಂಚನೆ ಮಾತ್ರೆಗಳ ಹೊಸ ವರ್ಷದ ಶುಭಾಶಯಲು. Happy new year. ಎಂಗ್ಲೆಗ್ new year Ugadi, but ನಮ್ಮ 2026ನೇ ಏಪಲ ಪ್ರತಿ ವರ್ಷ ಸೆಲೆಬ್ರೇಟ್ ಮನ್ಪುವ. ಸೊ ಏತ್ನೇ ವರ್ಷ ಎಂದು? ಆಜಿನ ವರ್ಷನ? ಆಜಿ ವರ್ಷ ಅಂಡ್. ಇನಿಕ್ ಸೆಲೆಬ್ರೇಟ್ ಮಂತೊಂದೆ ಬರೋದಿಲ್ಲ. ವರ್ಷ ವರ್ಷ ಎಲ್ಲ ಒಂಜಿ ನೆವನ ನಮಕ್ ಮಾತೆರ್ಲ ತಿಕ್ಕುನು, ಬಕ್ಕ ನಮ್ಮ ಒಂಜಿ ಎಂಜಾಯ್ ಮನ್ಪೊಡು ಬಂದು ಮಾತೆರ್ಲ ಒಂಜಿ ವರ್ಷ ಡೊರಾಂಡಲ ಅಂಚ ದೀತೀನಿ. ಸೊ ಅಂಚ ಪೋಯಿ ತುಕ. ಕುಟುಂಬ ಕುಟ್ಟುವ. ಒಂಜೊಂದು ಪದ್ಯ ಸಂಧ್ಯಾ. ಪಕ್ಕದ. ಸಂಧ್ಯಾ, ಒಂಜೊಂದು ಪದ್ಯ. ಮೇರ್ ಕರೋಕೆ ಸಾಂಗ್ ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರು. ಬಾರಿ ಇಂಟ್ರೆಸ್ಟೆಡ್. ಆಂಡ ಗಡಿ ಗಡಿ ಮೊಬೈಲ್ ಆಫ್ ಆಪುಂಡು ಮಾತ್ರ. ಅಪಗ ಕೆಟ್ಟುಣಂತೆ. ಅಪಗ ಬಂಗ ಪುಣೆಂಕು ಪದ್ಯ ಪನ್ಯರವ. ನವಿಲೇ ನವಿಲೇ. ಭಯಂಕರ ಮಾರು. ಮೂಲ ಪ್ರಾಕ್ಟೀಸ್, ಹೊಸ ವರ್ಷದ ಪ್ರಾಕ್ಟೀಸ್ ಉಂಡು. ನವಿಲೆ ಮಾತ್ರ ಕೇಳು ನೀ. ಯಾನ್ ಬೇಲೆ ಇಲ್ಲಡು ಇವಾಗ ಮೊಲೇನು ಬುಡ್ದು ಬರ್ರತ್ತು ಮೌಲ್ಯಾನ್ ಮೌದಿತ್ಯನ್. ನಾನು ನೀನು ಬೇರೆ ಏನು, ನೀನೇ ನಾನು ನಾನೇ. ಇದು ನೋಡಿ ಗೈಸ್, ನೋಡಿ, ನನಗೆ ಸಿಕ್ಕಿದ್ದು ಇದು ನೋಡಿ. ಎಂಚಿನ ಕೋಡಿ ಮನುಷ್ಯನಾತಿ ಜವನಿಯರ್ ರೆಡಿ. ಚಿನ್ನೊಂದು ಲಾಕ್ ಬೂರನ್ನಲ್ಲ ಮಲ್ಪುಮೆ. ಒಂದು ಪದ್ಯನ ಲಾಕ್ ಪುಣೆಂಗ್ ಪದ್ಯನೇ ತೋಚಿ. ಒಂದೇ ಉಸಿರಂತೆ ಇನ್ನು ನಾನು ನೀನು, ಒಂದೇ ಉಸಿರಂತೆ ಇನ್ನು ನಾನು ನೀನು, ನಾನು ನೀನು ಬೇರೆ ಏನು, ನೀನೇ ನಾನು ನಾನೇ ನೀ, ಒಂದೇ ಕಡಲಂತೆ ಇನ್ನು ನಾನು ನೀನು, ತೀರಾ ಸಾಗರ ಬೇರೆ ಏನು, ಬೇರೆ ಎಂದರೆ ಅರ್ಥ ಏನು, ಆಡೆ ಕೋಗಿಲೆ ಅವರ ಬೋರ್ಡು ಅವು ಎಡ್ಡೆ ಉಂಡು. ಪಂಚಿಂಗ್ ಡೈಲಾಗ್ ಬ್ರ. 1 ರೂಪಾಯಿ ಶುಭಾಶಯಗಳು ನಿಮಗೆ. ಬೇರೆ ಏನು, ಬೇರೆ ಎಂದರೆ ಅರ್ಥ ಏನು, ಆಡು ಕೋಗಿಲೆ ಚಂದಿರನನ್ನು ಚಂದಿರನೆನ್ನಲು ಅಂಜಿಕೆ ಏನು, ಅಲುಕಿನ್ನೇಕು ಫೋನ್ ಪದ್ಯ ಅಲುಕಿನ್ನೇನು ಕೇ ಕೊರಳಿನಲ್ಲಿ ನಿನ್ನ ಹೆಸರೇ ಕೊನೆಯ ಮಾತು, ಕೊನೆಯ ನಾದ, ಕೊನೆಯ ವೇದ, ಪ್ರೀತಿ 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 ಕೊಡುವೆ ನಾನು ನಿನ್ನ ಪ್ರೀತಿ ಕೊಡು. ನಿನ್ನಮ್ಮವೇ ಕುಡಲ ಉಡುಪುಜೆ ರಾಂಡಲ. ಅಲ್ಲ ಇನ್ನು ನಾನೇ ನೀನು, ನಾನೇ ನೀನು, ಎತ್ತೋ ಎತ್ತೋ ಎತ್ತೋ. ವೀರ ಹೂವಿನ ಬಾಣದಂತೆ ಫೇಮಸ್ ಅವರ. ಮೇರು ಹೂವಿನ ಬಾಣದಂತೆ ಅಂಚನ ಮೇರ್ಲ ಫೇಮಸ್ ಆಗ್ತದೆ. ಬಕ ಬಕ ಮೇರೆಲ್ಲ ಲೇತು ಸನ್ಮಾನ ಮನ್ಪೇರು ಅಂಚನೆ. ಮುಲ್ಪ ನ್ಯೂ ಇಯರ್ಗೆ ಪ್ರಿಪರೇಷನ್ ಪೂರ ಒಂದಿತ್ತಿನಿ. ಯಾಲ 6 ಗಂಟೆ ಅದನ್ನು ಬನ್ನಾಗ ಬತ್ ಬತ್ತಿನಾಲ್ ಕುಲ್ಲಿನಿ. ಈ ಪ್ರೇಮಕ್ಕನ ಸಾಂಗ್ ಏನೊಂದು ಆರು ಕರೋಕೆ ಸಾಂಗ್ ಪ್ರಾಕ್ಟೀಸ್ ಮಂತೊಂದಿತ್ತಿರು. ಬಕ್ಕ ಪಣಿಯರ ಪಂದ್. ಸೊ ಟೈಮ್ ಪೋಯಿನನೇ ಗೊತ್ತಾಯ್ಜಿ. ಅಂಚೆತ್ತೆ ಕತ್ತಲೆ ಒಂದು ಬತ್ತುಂಡು. ನನ್ನ ಪ್ರೋಗ್ರಾಮ್ ಫಂಕ್ಷನ್ ಪೂರ ಸ್ಟಾರ್ಟ್ ಆಪುಂಡು. 7:30 ಗಂಟೆನಾಗ ಸ್ಟಾರ್ಟ್ ಆವು. ಓಕೆ, ಅಂಚ ಗಮ್ಮತ್ತಾಂಡ್. ಬೇಲೆ ಮನ್ಪೆರೆ ಎಂಕ್ ಬರ್ರಾಯ್ಜಿ. ಪಂಡ ಪೂರ ಜವನೆರಿ ಜೋಕುಲು ಪೂರ ಮಂತೊಂದು ರೆಡಿ ಮಂತಿದೇರು. ಸ್ಟೇಜ್ ಆಯ್ನಾತ್ ಮಂದೇರು. ಬಾರಿ ಶೋಕ್ ಆತಂಡ್. ಸೊ ನನ್ನ ಪ್ರೋಗ್ರಾಮ್ ಯಾನ್ ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಮನ್ಪುವೆ. ಅವೇನ್ಲ ತೂಲೆ, ದಾಯೆ ಪಂಡ ಲೆಂತಿ ಆಪುಂಡತೆ ಅಂಚ. ಪೊತ್ತನ್ ಪೊತ್ತನ್ ಯಾವ ಏತ್ಲೆ ಅವು ಲೈಟ್. ಕೆಲವೇ ಕ್ಷಣಗಳಲ್ಲಿ ನಮ್ಮ ಹೊಸ ವರ್ಷ ಆರಂಭವಾಗುತ್ತದೆ. ಹೊಸ ವರ್ಷದ ಕಾರ್ಯಕ್ರಮಗಳು ಸ್ಪೈಕ್. ಆಲ್ಬಮ್. ಏರ್ನಾ ಮಧುನಾನ ಇತ್ತೆ ತುಯರ್ ಪುರ್ಸೊತೆ ಇಜ್ಜಿ ಬಕ್ಕ ತುಕ್ಕ. ಸೋನ್ಯಕ್ಕ ತೋಲೆ ಸುಸ್ತು ಪಾಪ ಅಕ್ಲ ಬರ ಬೇಲೆ ಮಂದನ ಚೂರು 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 ಮಂದಲಿಗೆ ಯಾನ್ ಚೂರ್ಲ ಮಂದಿಜಿ. ಯಾನಿತ್ತೆ ಬತ್ತೀನಿ. ಅಕಲ್ ಮಂದಿರ್ ಜವನೇರ್ ಮಂದಿರ್ ಫುಲ್ ಜವನೇರ್ 10 ಗಂಟೆ ಸ್ಟಾರ್ಟ್ ಮಂದಿರ್ ಮುಲ್ಪ ಬೇಲೆ. ಈತೆ ಶೋಕ್ ಮಂದಿರ್ ತುಲೆ ರೆಡಿ ಆತ್ನಿ. ಈತ್ ಯಾವ ಏತ್ಲ ಅಪ್ಪಿ ಮಂದನ ಬೇಲೆ ಆ ಮೋಲ್ ಮಂದಲ್ ಮೋಲ್ ರಜೆಗೆ ಸತ್ಯ ಮಂದಿಜನ ಮೋಲ್ಲ ಮಂದಿಜಾಲ್ ಉಜ್ಜಾಡಲ್ ಮಾರ್ರೆ. ಎಂಕ್ ರಜೆ ಇನಿ ಐಕ್ ಮನ್ಪೊಡು ರಜೆ ಮಂದಿನಿ. ಮೇಡಮ್ ಪದ್ಯ ಪನೊಂದು. ನಮ್ಮ ನನ್ನ ರೆಡಿ ಆದ ಬರ್ಪ ನಮ್ಮ ಡ್ರೆಸ್ ಚೇಂಜ್ ಮಾಡ್ತಾರೆ ನನ್ನ ಬೇತೆ ಪ್ಯಾಡ್ರ ಉಂಡು ನಮ್ಮ ಇತ್ತೆ ನನ್ನ ನಮ್ಮ ಪೂರ ಚೇಂಜ್ ಆದ ಬರ್ಪ. ಹಾ ಮನ್ಪುಗ ನಾನು ಏಳು ಗಂಟೆ ಸ್ಟಾರ್ಟ್, 7:30 ಪ್ರೋಗ್ರಾಮ್ ಸ್ಟಾರ್ಟ್. ನಿತ್ಯ ತಾನು ಗಂಟೆ ಆಜಾರೇನಾ? 6:26 ಆಂಡ್ 7 ಗಂಟೆಗೆ ಸ್ಟಾರ್ಟ್ ಆಗ್ತದೆ. ಊರೆಲ್ಲ ಬರೋಡು ಪೂರ ನಮ್ಮ ನೇಬರ್ಸ್ ನ ಮಾತೆಲ್ಲ ಬಕ್ಕ ನಮ್ಗೆ ಗೊತ್ತಿಲ್ಲ. ಅಂದ ವೀಡಿಯೋ ತೂಕನ ಲಾಸ್ಟ್ ಇಯರ್ದ ಸೊ ತುಕ ನಮ್ಮ ಇಂದ ಪ್ರೋಗ್ರಾಮ್ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂವೊಂದು ಪುಲೆ ಅಂಚೆನೆ ಒಂಜಿ ಲೈಕ್ ಮನ್ಪುಲೆ. ಅಂಚನೆ ನಮ್ಮೊಂಜಿ ರೀಲ್ಸ್ ಮನ್ಪೆರಂಜಿ ಏತ್ ಪ್ರಾಕ್ಟೀಸ್ ಮಂತಂದಿಜ್ಜಿ. ಪ್ರಾಕ್ಟೀಸ್ ಬಂದತ್ತು ಮನ್ಪುನೆ ಬಟ್ ಅವು ಕರೆಕ್ಟ್ ಆವೊಂದಿತ್ತಿಜಿ. ಅಂಚ ಗಡಿ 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 ಗಡಿಗೆ ಮಂತೊಂದಿತ್ತ. 2 1 ಸ್ಟಾರ್ಟ್. ಅಣ್ಣ 3 2 1 ಸ್ಟಾರ್ಟ್. 3 2 1 start. Lights, camera, action.